ಹಾಯ್ ಫ್ರೆಂಡ್ಸ್, ಎಂಚೆಲ್ಲರ್ ಮಾತೆರ್ಲ? ಇನಿ ಒಂಜಿ ಮಂತೊಂದುಲ್ಲ ಚಿಕನ್ ಸುಕ್ಕ. ಇನಿ ಎಂಕಲ ಆ್ಯನಿವರ್ಸರಿ ಡೇ ಐತಲ ಕೂಡ. ಒಂಜಿ ಚಿಕನ್ ಸುಕ್ಕ, ಶಾವಿಗೆ ಪಾಯಸ ಬೊಕ್ಕ ಒಂಜಿ ಸಿಂಪಲ್ ಆದ್ ಮನ್ಪುನ ಒಂಜಿ ಕೆಲವು ರೆಸಿಪಿ ಉಂಡು. ಒಂಜಿ ಪಾಡು ನೋಡಿ ಶೇರ್ ಮನ್ಪುವೆ. ಮತ್ತು ಟೊಮೆಟೊ ಎಲ್ಲ ಪಾಡ್ದ. ಓಕೆ, ನೀರು ಪಾಡ್ರೆ ಬಲ್ಲಿ. ಟೈಸನ್ ಕೋರಿ ಬೇಯರ್ದಿನಾಗ ಐತೆ ನೀರು ಹಾಕೊಂಡು 2 ಕೆಜಿ ಚಿಕನ್ ಉಂಡು. ಇದಕ್ಕೊಂದು ನಮ್ಮ ಕಡೆತಿನ ಮಸಾಲೆಲ್ಲ ಪಾಡ್ದು, ನಮ್ಮ ಏಪಲ ಪಾಡಿನ ಮಸಾಲೆ ನಿಂದು. ರುಚಿಗೆ ತಕ್ಕ ಉಪ್ಪು ಪಾಡು. ಒಂಜಿ 10 ನಿಮಿಷ, ಒಂಜಿ ವಿಷಯ ಆಂಡ ಯಾವುಂಡು. ಮತ್ತೆ ಓಪನ್ ಅನ್ಪುಗ. ಐತೆ ಎಣ್ಣೆ ಎಣ್ಣೆ ಬೈದುಂಡು. ಐತೆ ಐತೆ ಎಣ್ಣೆ ಎಣ್ಣೆ ಬೈದುಂಡು. ಐತೆ ನಾನ್ ಸ್ಟಿಕ್ ಬಾಜನಗು ನೇನು ಶಿಫ್ಟ್ ಅನ್ಪುಗ. ಐತೆ ನಾನ್ ಸ್ಟಿಕ್ ಬಾಜನ ಪಾಡ್ದ. ಮತ್ತು ಗ್ರೇವಿ ಗ್ರೇವಿ ಆತನ ಇತ್ತು. ಅಣೆಕ್ ಬೆಳ್ಳುಳ್ಳಿ ಜೀರಿಗೆ ಪಾಡ್ದ. ಪೊಡಿ ಮಂತಿನ ಬೆಳ್ಳುಳ್ಳಿ ಜೀರಿಗೆನ ಪಾಡ್ದೆ. ಕಡುಪು ಉಪ್ಪು ಪಾಡ್ದ. ಇತ್ತೊಂಜಿ ತೂರ್ನ ಒಂಜಿ ಅರ್ಧ ಒಟ್ಟು ಪಾಡ್ದ. ಉಪ್ಪು ಪಾಡ್ದು ಪೂರ ಮಿಕ್ಸ್ ಮಾಡ್ತದೆ. ಮತ್ತು ಗ್ರೇವಿ ಎಲ್ಲ ಕಾಣೊಂದು. ಮಿಕ್ಕಿತ್ತೆ ತಾರೆ ಪಾಡ್ದ. ಇದ ಕಡೆಗೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಬಾಂಡು. Hi friends, welcome to Ashwin kitchen. ಮಾತೆರೆ ನಮಸ್ಕಾರ. ಇನಿ ಎಂಕಲ ಆ್ಯನಿವರ್ಸರಿ ಅಂಚ ಒಂಜಿ ಎಲ್ಲಿ ಒಂಜಿ ಸ್ಮಾಲ್ ವೀಡಿಯೋ ಅನ್ಪೆ. ಕೇಕ್ ಕಟ್ ಅನ್ಪೆ. ಎಂಕುಲು ಎಕಡೆ ರೆಸಿಪಿ ಪಾಡಿ, ಚಿಕನ್ದ ಅಂತ ಪಾಡೆ. ಓ ಏಪಲ ಪಾಡ್ದೆ ಆಂಡ ಮೇಲ್ ಮೇಲೆ ತೋಚ್ಪಾಯ. ಯಾಕಡು ಅಲ್ಲ ಕೇಕ್ ಕಟ್ ಅನ್ಪೆ ನಮ್ಮ. ಎಂಗ್ಲ ಪೋಯಿನ ವರ್ಷದ ಆ್ಯನಿವರ್ಸದ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ದುಪ್ಪೆ. ಅವಿನ ಏರ್ ತೂತಿಜರು ನಾನು ತೂಲೆ. ನಾನು ಸಾಕು ಅಕ್ಕಿ ಬಾರಿ.